ಬಾರಿ ನಾಚಿಗೆ ಆಪುಂಡು ದಾನಿ ಗೊತ್ತುಜ್ಜಿ ಜಿಂಡಲ್ ಪಾತೆರೊಲಿ ಏಪಲ ಇನಿ ಬಾರಿ ಎಂಕ್ I love you ಪನ್ನೆ ಅಂಚಾದ್. ಇರುವೆರ್ ಪೂ ಕೊಯ್ಯೊಂಬತ್ತಿತ್ತೆ ಕಟ್ರ ಸ್ಟಾರ್ಟ್ ಮಲ್ತೆರ್. ಐತ ಕಲರ್ ತರ್ಲೆ ಇರು ಪಂದೊಡ್ಚಿ ಲಕ್ಲಿ ಲಕ್ಲಿ. ಪಿಂಕ್ ಬರ್ಪುಂಡು. ಬೆಲ್ಲತೆ ದುಡ್ಡು ಬರ ಆಯ್ತಾ. ಇತ್ತೆ ಬರ್ಪಿನ ಪೂರ ಕಾಣಿ. ಹಾಯ್ ಮತ್ತಿರಿಗ್ಲಾ ಹಾಯ್ ಪಂದು ಇನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ಗುಲು ಫಸ್ಟ್ ಟೈಮ್ ತೂಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಲ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚ ಒಂಜಿ ಲೈಕ್ಲ ಮಲ್ಪಲೆ, ಕಾಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪಲೆ. ಇನಿ ಯಾನ್ ಬೊಕ್ಕ ಎನ್ನ ಮರ್ಮಲ್ ರಿದ್ವಿಲ ಯಾನ್ಲ ಇನಿ ವ್ಲಾಗ್ ಸ್ಟಾರ್ಟ್ ಮಲ್ತ. ರಿದ್ವಿ ತೋಜುವಲ ಇಜ್ಜ ಗೊತ್ತಿಜ್ಜಿ ಎಂಕ್ ನೆಟ್ಟೆ ತೋಜಿಯಲ ಇಜ್ಜ ಅಂದ್. ಅಂಚ ಇನಿತ ವ್ಲಾಗ್ ಎಂಕು ಸ್ಟಾರ್ಟ್ ಮಲ್ತೀನಿ. ಬೊಕ್ಕ ನಮ ಒಂಜಿ ರೆಸಿಪಿ ಮಲ್ತೊಂದುಲ್ಲತೆ ದಾದವು? ಬೀಟ್ರೂಟ್ ಹಲ್ವಾ. ಬೀಟ್ರೂಟ್ ಹಲ್ವಾ ಮಲ್ತೊಂದುಲ್ಲ ರಿದ್ವಿಲ ಯಾನ್ಲ ಒಟ್ಟಾದ್. ಅವೆನ್ಲ ತೂವೊಂದು ಬಲ್ಲೆ ನಿಕುಲು. ಅಂಚನೆ ವ್ಲಾಗ್ಲ ಕಂಟಿನ್ಯೂ ತೂಲೆ. ರಿದ್ವಿಗ್ ಶಾಲೆ ಇಜ್ಜಿ ಅಂಚಾದ್ ರಿದ್ವಿ ಬೈದಿನತೆ. ಪತೆರ್ಲೆ ಶೇಲೆ ಮಲ್ಪುನೆ ಶೇಲೆ ದಾನಿ ಬಾಬು ಶೇಲೆ ದಾನಿ ಇನಿ. ರಿದ್ವಿ ಉಂಡತೆ ಎಂಕೊಂಜಿ ಪೂ ಕೊಯ್ಯೊಂದು ಬೈದೆರ್. ಓ ಪೂ ತೋಜಲೆ, ಲೆವೆಂಡರ್ ಕಲರ್ ದಾಗೆ ಪನ್ಪಿನಿ ಪನ್ಲೆ ಇರ್ ಪನ್ನು ಎಂಕ್ ಪನ್ನತೆ ಇತ್ತದ. ಲ್ಯಾವೆಂಡರ್ ಕಲರ್. ಎಂಕ್ ಎಂಕ್ I love you ಪಂದ್ ಕೊರ್ಲಿ. I love you. I too love you. ಬೊಕ್ಕ ಬೊಕ್ಕ ಪಾತೆರ್ಲಿ ಇರ್ ಪಕ್ಕಡ ಪನ್ಪಿನತೆ ಮಲ್ಲಿ ಮಮ್ಮಿ ವ್ಲಾಗ್ ಮಲ್ಪುಗ ವ್ಲಾಗ್ ಮಲ್ಪುಗ ಅಂದ್. ಇತ್ತಿ ಪಾತೆರು ಜಾರಿ ಇರ್ ಪಾತೆರ್ಲೆಮ್ಮ. ಅಲೆಗ್ ಇನಿ ಬಾರಿ ನಾಚಿಗೆ ಆಪುಂಡು ದಾನಿ ಗೊತ್ತುಜ್ಜಿ ಜಿಂಡಲ್ ಪಾತೆರೊಲಿ ಏಪಲ. ಇನಿ ಬಾರಿ ಎಂಕ್ I love you ಪನ್ನೆ ಅಂಚಾದ್ ಶೇಲೆ ಒಂತೆ ಅತೆ ಅಪ್ಪು. ಏನೇ ಹ್ಞೂ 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 ಏನೇ ಇನಿರೆಗ್ ದೂರ ಪೋರೆಂಡು? Reception. Reception. Reception ದೂರ. ರಿಸೆಪ್ಷನ್. ಆಹಾ ಇನಿ ರಿದ್ದಿಗ್ ದೂರ ಪೋರೆಂಡು ಗೊತ್ತಾಂಡ ತಿನಿಕಲೆಗ್ ದೂರ ಬನ್ನೆ. Reception. Reception reception ಬನ್ನೆ. ಮಲ್ಲೇಜ್ ಈರೆ ಯಾತ್ ಪಂಡರತಿ ಗುಡ್ ಗುಡ್. ಅಂಚ ಬ್ಲಾಗ್ ಕಂಟಿನ್ಯೂ ತೂಲೆ. ಎಂಕಲ್ಲ ರಿದ್ವಿನ ಬೊಕ್ಕ ಎನ್ನ ಒಟ್ಟಾದ್ ಎಂಕುಲು ಮಲ್ತೀನಿ ಅವು ರೆಸಿಪಿಲ ತೂಲೆ. ಅಂಚನೆ ರಿದ್ವಿ ಕೊರ್ನೆ ಪೂನೆ ಯಾನ್ ತರೆಗ್ ದೀವೊನ್ವೆ ಮೋಕೆಡ್ ಕೊರ್ತಿನ ಅತೆ. ಏಪಲ ಅವೊಂಜಿತ್ತೆ ಜಾಸ್ತಿ ಕಡೆಟ್ ಉಂಡು ಒಂಜಿ ಮಂಜೊಲ್ ಕಲರ್ದ ಪೂ. ಅವು ಅಗಲ ಇಲ್ಲಲ್ ಪೋಂಡು ಮಸ್ತ್ ಒಂಜಿ ಚೂರು ತೋಟೊಲೆಡ್ ಪೂರ ಜಾಸ್ತಿ ಇಪ್ಪುಂಡು. ಚೂರು ಇತ್ತಿನ ಬೊಕ್ಕ ನೀರ್ದ ಬದಿಟ್ ಪೂರ ಇಪ್ಪುಂಡು. ಅವು ಚೂರು ಇತ್ತ್ಂಡ ಸೈ ಕುಡಿ ಈ ಕಡೆ ಆಪುಂಡು. ಐತ ಪೂನು ಇಡೆ ಬನ್ನ ಏಪಲ ಎಂಕೊಂಜಿ ಪೂ ಕೊಯ್ಯೊಂದು ಬತ್ತೊಂದು ಬರ್ಪೊಲು ಅಲ್. ಇನಿ ಅವು ಕಂದುಜಲ್ ಪಂದ್ ಉಂದು ಪೂನು ಎಂಕ್ ಕೊರ್ನಿ ಮಂಡೆಗ್ ದೀವರೆಗ್. ಇರುವೆರ್ ಪೂ ಕೊಯ್ಯೊಂಬತ್ತಿತ್ತೆ ಕಟ್ರ ಸ್ಟಾರ್ಟ್ ಮಲ್ತೆರ್. ಅಜ್ಜಿ ಪುಲ್ಲಿ ಇಜ್ಜಿನ ಎಂಕುಲು ಬಯ್ಯಡ್ ಕೊಯ್ಪಿನ ಉಂದು ಪೂ. ಇತ್ತೆ ರಿದ್ವಿಗ್ ಒಂಜಿ ಪೂತ ಮಸ್ತ್ ಉಂದು ಇಷ್ಟ. ಅಂಚಾದ್ ಇತ್ತೆ ಕಾಂಡೆ ಕೊಯ್ದು ಕಟ್ಟೊಂದುಲ್ಲೆರ್. ಎನ್ನ ಮಾಮಿ ಮಾತ್ರ ದತ್ತ ಕೈಟ್ ಕಟ್ಟುನು ಪೂ. ರಿದ್ವಿ ಪಿದಾಡ್ನಿ ಪೂ ಪಸೊಂದು ದಾಯ್ಗ ಪೂ. ರಿಸೆಪ್ಷನ್ ರಾತ್ರಿ ಪೋನಾಗ ಚುಟ್ಟು. ಆ ಹಾ ಹಾ ಐಕ್ ಪೂವೆ ಇರ್ ಪೋಪಿನ ಪಂಡ ಅಲ್ವ ತಿಂಡ್ರೆ ಬಲ್ಲೆ. ಚಿಕನ್ ಆಡ ತೂಲೆ. ಹಾ ಆಂಡ ಬೊಕ್ಕ ಕೊರ್ಪಿನ ಇತ್ತೆತ್ತೆ ಚೂರು ಪೊರ್ತ ಹೊಡತ್ತೆ ಸೆಟ್ ಆರೆಗ್. ಬೊಕ್ಕ ಹಾಂ ಹಾಂ ಬಾಯ್ ಹಾಂ ಬಾಯ್ ಬಾಯ್ ಹಾಂ ಬಾಯ್ ಬಾಯ್ ಮಲ್ಪ್ಲಿ. ಬಾಯ್. ಬಾಯ್ ಬಾಯ್. ಯಾನ್ ಫಸ್ಟ್ ಗಿತ್ತೆ ನಾಲ್ ಬೀಟ್ರೂಟ್ ದೆತೊಂದೆ. ಬೀಟ್ರೂಟ್ ದ ಲಾಯ್ಕ್ ಮಲ್ತ್ ಚುಲಿ ದೆಪ್ಪೊಡು. ಮೀಡಿಯಂ ಸೈಜ್ ದ ದೆತ್ತೊಂದಿನಿ ಯಾನ್. ಇತ್ತೆ ಚುಲಿ ದೆತ್ತದ್ ರೆಡಿ ಮಲ್ತೆ, ಕ್ಲೀನ್ ಪೂರ ಮಲ್ತದ್ ದೀತೆ. ಉಂದೆನ್ ಗ್ರೇಟ್ ಮಲ್ಪುಗ. ಗ್ರೇಟ್ ಮಲ್ತದ್ಲ ರೆಡಿ ಆತುಂಡು. ಉಂದೆನ್ ಒಂಜಿ ಮಿಕ್ಸಿ ಜಾರ್ ಪಾಡ್ದ್ ಗ್ರೈಂಡ್ ಮಲ್ಪೊಡು. ಮಿಕ್ಸಿ ಜಾರ್ ಪಾಡ್ದ್ ಗ್ರೈಂಡ್ ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲೆ. ಗ್ರೈಂಡ್ ಆದ್ ರೆಡಿ ಆತುಂಡು. ನೆತ್ತ ಜ್ಯೂಸ್ ದೆಪ್ಪುಗ. ಜ್ಯೂಸ್ ದೆಪ್ಪರೆಗ್ ಒಂಜಿ ಅರ್ಪೆಗ್ ಪಾಡ್ದೆ ಯಾನ್ ಜ್ಯೂಸ್ ದೆಪ್ಪುವೆ. ಇಲ್ಲ ಜ್ಯೂಸ್ಲ ರೆಡಿ ಆತನು ಒಂಜಿ 4 ಗ್ಲಾಸ್ ತಾತು ಜ್ಯೂಸ್ ರೆಡಿ ಆತನು. ಆಯ್ತಾ ವೇಸ್ಟ್ ಇತ್ತನತೆ ಒಂದು ಕಸದಿಂದ ರಸ ಪನ್ಪಿಲಾಕ ನೆಟ್ಟೊಂಜಿ ರೆಸಿಪಿ ನೆಕ್ಸ್ಟ್ ನಿಕ್ಲೆಗ್ ತೋಜಾವೆ. ಒಂಜಿ ಕಪ್ ದೈತನ ಆರ್ಗ್ಯಾನಿಕ್ ಬೆಲ್ಲ ಯೂಸ್ ಮಲ್ದೇನ ಒಂದು ಇಂಕ ರಿದ್ವಿನ ಅಮ್ಮ ಕೊರ್ನಿ ಬೆಲ್ಲ ಆ ಬೆಲ್ಲನ ಒಂಜಿ ಬಾಚನ ಪಾಡೊಂದುಲ್ಲ ಅಂತುಲೆ ತನಗೆ ಸಾನ್ ಇತ್ತಚಿ ಜಸ್ಟ್ ಮಿಸ್ ಆಂಡ್ ಚಿನ್ನ ತಿರ್ತು ಬುಡ್ದು ಒಂಜಿ ಅರ್ಧ ಗ್ಲಾಸ್ ತತ್ತಿ ಅನ್ನಕ್ಕೆ ನೀರ್ ಪಾಡೊಂಡೆ ನೀರ್ ಪಾಡ್ದು ಒಂದಿನ ಲಾಯ್ಕಡ್ ಬೆಲ್ಲನು ಕರಗದುವೆ. ಸಾರಿ ನಡು ನಡು ಟೆನ್ನ ನಿಕ್ಲೆ ಗೊತ್ತುಂಡತ್ತೆ ಡೈಲಿ ತುಪ್ಪಿನಗಳಿಗೆ ಎನ್ನಂತೆ ವಾಯ್ಸ್ ಸರಿ ಇಜ್ಜಿ ಅಂಚಾದ್ ಚೂರು ಅಡ್ಜಸ್ಟ್ ಮಲ್ತೊನ್ಲೆ ಚೂರು ಒರಾನೆ ಉಂತುಡೆನ್ನ ಆವಾಜ್ ಪಾತೆರ್ನಗ ಕಟ್ಟಾಪುನು ಚ ಬೆಲ್ಲ ಪಾಕ ಮಲ್ತು ದಿಯೇಯನ್ ಇಂಚಿಡ್ದು 4 ಗ್ಲಾಸ್ ಬೀಟ್ರೂಟ್ದ ಜ್ಯೂಸ್ ಇತ್ತನತೆ ಅವೆನ್ ಒಂಜಿ ಕಡಾಯಿಗ್ ಪಾಡೊಂಡೆ ಒಂಜಿ 4 ಸ್ಪೂನ್ ದಾತ್ ಕಾರ್ನ್ಫ್ಲೋರ್ ದಿತ್ತುಂದೆ ಅವೆನ್ ನೆಕ್ ಪಾಡೊಂದುಲ್ಲೆ. ಇತ್ತನ್ ಗ್ಯಾಸ್ ಆನ್ ಮಲ್ದುಜಿ ಎದಗ ಗ್ಯಾಸ್ ಆನ್ ಮಲ್ಪೆ ಪಂದ ನಿಕ್ಲೆಗ್ ಪನ್ಪೆ ತುನೆನ್ ಸರಿಟ್ ಮಿಕ್ಸ್ ಮಲ್ತೊನ್ಗ ಸುರುಟು ಮಿಕ್ಸ್ ಆವಂದೆ ಗ್ಯಾಸ್ ಆನ್ ಮಲ್ಪರೆ ಬಲ್ಲಿ. ಮಿಕ್ಸ್ ಆಂಡತೆ ಐಟೆಡ್ ಬೊಕ್ಕ ಒಂಜಿ 5 ಸ್ಪೂನ್ ದತ್ತು ಪೇರ್ದ ಪೊಡಿ ಅವೇನ್ ಪಾಡೊಂಡೆ ನೆತ್ತ ಟೇಸ್ಟ್ ಮಾತ್ರ ಸೂಪರ್ ಆಪುಂಡು. ಒಂದೊಂಜಿ ಹೆಲ್ದಿ ರೆಸಿಪಿ ಆಯ್ನತ್ ವಿಡಿಯೋ ನಿಕ್ಲು ಶೇರ್ ಮಲ್ಪೆ ದಾಯಕ್ ಪಂಡ ನೆಕ್ಕೆನ್ ಬೆಲ್ಲ ಯೂಸ್ ಮಲ್ತೆ ಸಕ್ಕರೆ ಯೂಸ್ ಮಲ್ತಿಜಿ ಕಲರ್ ಯೂಸ್ ಮಲ್ತಿಜಿ ಬೊಕ್ಕ ನೆಯ್ ಯೂಸ್ ಮಲ್ತೆ ತೂಲೆ ಏನ್ ಚಾಪುಣ ಅಂದ್ ಪೂರ ಮಿಕ್ಸ್ ಆಯಿ ಬೊಕ್ಕ ಒಂದು ಕಲರ್ಗ್ ಬೈತುಂಡು. ಉಂದೆನ್ ಮಾತ್ರ ಉಂಡತ್ತೆ ಸ್ಲೋ ಫ್ಲೇಮ್ ದೀದ್ ನಮ ಅಂಚ ಮಣ್ಣಿ ಕುಂದಾವತ್ಲೆ ಅಂಚ ಕುಂದಾವಡು ಅಲ್ವಾ ಮಲ್ಪನಾಗ ಸರಿ ಮಿಕ್ಸ್ ಮಲ್ತೊಂದೆ ಇಪ್ಪೊಡು. ಗ್ಯಾಸ್ ಫಾಸ್ಟ್ ದೀಂಡ ಒಂಜಿ ಕಡೆಟ್ ಮುದ್ದೆ ಮುದ್ದೆದ ಲೆಕ್ಕ ಆಪುಂಡು ಹಲ್ವದ ರೀತಿ ಬರ್ಪುಜಿ ಅಂಚದ ಏತ್ ಪೇಶನ್ಸ್ ಉಂಡ ನಮಡ ಅವೆನ್ ಪೂರ ಯೂಸ್ ಮಲ್ತಿದ್ ನಮ್ಮ ಉಂದೆನ್ ಮಲ್ಪೊಡಾಪುಂಡು. ಇತ್ತನ್ ಬೆಲ್ಲನ್ ನೀರ್ ಮಲ್ತಿತ್ತದೆ ಪಾಕ ಮಲ್ದಿಜಿ ಸಾರಿ ಪಾಕ ಪಂಡೆ ಬೆಲ್ಲನ್ ನೀರ್ ಮಲ್ತಿದ್ದೀನಿ ಆ ಬೆಲ್ಲನ್ ನೆಕ್ ಪಾಡೊಂದುಲ್ಲೆ ಯಾನ್ ಬೆಲ್ಲ ಯಾನ್ ಫಸ್ಟ್ ಪಾಡ್ದಿಜಿ ಒರವು ಮಿಕ್ಸ್ ಆಯಿ ಬೊಕ್ಕ ಬೆಲ್ಲನ್ ಪಾಡೊಂಡೆ. ಬೆಲ್ಲದ ಬದಲು ಸಕ್ಕರೆ ಪಾಡೊಲಿ ಯಾನ್ ನಿಕಲ್ಟ ಪಂಡತುಲೆ ಹೆಲ್ದಿ ಆದ್ ಮಲ್ತೊಂದುಲ್ಲೆ ಪಂದ್ ಅಂಚನೆ ಆರ್ಗ್ಯಾನಿಕ್ ಬೆಲ್ಲ ಯೂಸ್ ಮಲ್ತೆ. ನೆತ್ತ ಇತ್ತೆ ಕಲರ್ ಎಂಚ ಬತ್ತುಂತುಲೆ ಅವು ಬೆಲ್ಲದ ಕಲರ್ ಒಂತೆ ಡಾರ್ಕ್ ಇತ್ತುನತೆ ಅಂಚದ ಕಲರ್ ಚೇಂಜ್ ಆಂಡ್ ಅಣ್ಣನ ಮಲ್ಲೆಜ್ಜಿ ನಮನ ಬೀಟ್ರೂಟ್ ಐತ ಕಲರ್ ಬುಡ್ದು ಕೊರ್ರೆ ರೆಡಿ ಇಜ್ಜಿ ಬಾರಿ ಶೋಕ್ ಆದ್ ಡಾರ್ಕ್ ಕಲರ್ಡ್ ಬತ್ತುಂತುಲೆ ಸರಿ ಮಿಕ್ಸ್ ಮಲ್ತೊಂದೆ ಇಪ್ಪೊಡು. ನೆತ್ತ ಹದ ಇಂಚ ಆತುಂಡು ಮಸ್ತ್ ಪೊರ್ತ ತಾಗುಣ್ಣೆಕ್ ಅಂಡ ಬಾರಿ ಒಂಜಿ ಟೇಸ್ಟ್ ಆಯಿನ ಒಂಜಿ ಡೆಸರ್ಟ್ ಇಂದ್ ಪನೊಲಿ ಸ್ವೀಟ್ ಪನೊಲಿ ಬೊಕ ಹೆಲ್ದಿ ಒಂಜಿ ರೆಸಿಪಿ ರೆಡಿ ಆಪುಂಡು. ನೆತ್ತ ಒಟ್ಟುಗು ಯಾನ್ಲ ಯಾನಿತೆ ವಾಯ್ಸ್ ಓವರ್ ಕೊರೊಂದುಲ್ಲೆತೆ ಅಂಚ ನೆತ್ತ ಒರಿಜಿನಲ್ ವಾಯ್ಸ್ ದೀದಿತ್ತೇನೆ ಎಂಕ್ ಪನೊಡಾಪುಂಡು ಪಂದ್ ಯಾನ್ಲ ರಿದ್ವಿಲ ಒಟ್ಟಾದ್ ಉಂದು ರೆಸಿಪಿ ಮಲ್ತ ಎಂಕ್ ಏನ ಹೆಲ್ಪ್ ಬೋಡು. ಇನಿ ಸ್ಯಾಟರ್ಡೆ ಯಾನ್ ಉಂದು ಫ್ರೆಶ್ ಆದ್ ಇನಿತ ವಿಡಿಯೋನ್ ಪಾಡೊಂದುಲ್ಲೆ ಉಂದು ಏಲಕ್ಕಿ ಪುಡಿ ಪಾಡ್ನಿ ಯಾನ್. ಅಂಚ ಅಲ್ಲ ರಜೆ ಇತ್ತಂದ್ರೆ ಬತ್ತದ ಒಟ್ಟುಗು ಎಂಕುಲು ಇರುವೆರ್ ಒಂದು ಅಲ್ವದ ರೆಸಿಪಿ ಮಲ್ತ ಕಾಂಡೆ ಬೈದಿತ್ತಲು ಅಲ್ ರಜೆ ಇತ್ತಿನಾನಿ ಸ್ಯಾಟರ್ಡೆ ಜಾಸ್ತಿ ಆದ್ ಅಲ್ಲೆನ್ನಡೆ ಬರ್ಪೋಲೆ ಅಂಚ ಒಂದೆಂತುಲ್ಲೆ ಮಿಕ್ಸ್ ಮಲ್ತೊಂದುಲ್ಲೆ ಚ ಬತ್ತುಂಡ ಅಲ್ಪ ಪನ್ಪುಲ್ ಬ್ಲಾಗ್ ಮಲ್ಪುಗ ಬ್ಲಾಗ್ ಮಲ್ಪುಗ ಪಂದ್ ಯಾನಾದಲೆ ಫೋರ್ಸ್ ಮಲ್ಪ ಮತ್ತ ಆಲಾದ ಇಂಕ್ ಪನ್ಪಿನಿ. ಇತ್ತೆ ತುಲೆ ಒಂಜರೆ ಸ್ಪೂನ್ ದತ್ ನೆಯ್ ಪಾಡೊಂಡೆ ನೆಯ್ ನಿಕಲ್ಟ ಜಾಸ್ತಿ ಇತ್ತನ ಜಾಸ್ತಿ ಪಾಡೊಲಿ ಟೇಸ್ಟ್ ಮಸ್ತ್ ಶೋಕ್ ಆಪುಂಡು. ನೆಯ್ ಒಂತೆ ಕಾಸ್ಟ್ಲಿ ಐಟಮ್ ಯಾನ್ ಲಿಮಿಟೆಡ್ ಪಾಡ್ನು ಪಂಡ ಎನ್ಲಕ್ಕತ್ನಿ ನೇರ್ಲ ರೆಸಿಪಿ ಮಲ್ಪುನಗಲೆಗ್ಲ ಹೆಲ್ಪ್ ಆವೊಡು ಪಂದ್ ನಿಕಲೆಗ್ ಇಷ್ಟ ಆಪುಂಡ ನಿಕಲ್ಟ ಉಂಡ ಜಾಸ್ತಿ ನೆಯ್ ಪಾಡೊಲಿ ಜಾಸ್ತಿ ರುಚಿ ಬರ್ಪುಂಡು ಆತೆ ಡಿಫ್ರೆನ್ಸ್. ಬೊಕ ಕಮ್ಮಿ ನೆಯ್ ಪಾಂಡಲ ಎಡ್ಡೆ ಬರ್ಪುಂಡು. ಬೊಕ ಬೀಟ್ರೂಟ್ ದ ನೆಟ್ ಚೂರ್ಲ ಸ್ಮೆಲ್ ಬರ್ಪುಜಿ ಅವ್ ಪಕ್ಕ ಪಂದೆ ಕುಡೊಂಜಿ ಅರ್ಧ ಸ್ಪೂನ್ ದಾತ್ ಪಾಡೆ ಖಾಲಿ 2 ಸ್ಪೂನ್ ನೆಯ್ಟ್ ಯಾನ್ ಮಲ್ದಿನಿ ನಿಕ್ಲೆಗ್ ಒಂತೆ ಜಾಸ್ತಿ ಪಾಡ್ದ್ ಮಲ್ಪರುಂಡುಡ ಮಲ್ಪೊಲಿ. ಟೇಸ್ಟ್ ಒಂತೆ ನೆಯ್ತ ಟೇಸ್ಟ್ ಎಂಚ ಇಪ್ಪುಂಡು ಗೊತ್ತಿಪ್ಪುಂಡು ಜಾಸ್ತಿ ನೆಯ್ ಪಾಂಡ ಅಂಡ ಟೇಸ್ಟ್ ಉಂದು ಬಾರಿ ಸೂಪರ್ ಆತುಂಡು ಖಂಡಿತ ಟ್ರೈ ಮಲ್ಪುಲೆ. ಯಾನ್ ಬೊಕ ಏಪಲ ನಿಕ್ಲೆಗ್ ಪನ್ಪೆ ನಿಕುಲು ಟ್ರೈ ಮಲ್ಪುಲೆ ಟ್ರೈ ಮಲ್ತಡ ಇಂಕ್ ಕಮೆಂಟ್ ಡ್ ಪನ್ಲೆ ಎಂಕುಲು ಮಲ್ದ ಟ್ರೈ ಎಡ್ಡೆ ಆತುಂಡು ಅಂಚ ಆತುಂಡು ಕಮೆಂಟ್ ಫ್ರೀ ಇಪ್ಪುಂಡು ಅವೆ ಈರ್ಲ ಪನ್ಪುಜರ್ ಅದೊಂಚೂರು ಬೇಜಾರ್ ಆಪುಂಡು. ಇತ್ತೀತ ಎಡ್ಡೆ ರೆಸಿಪಿ ನಿಕುಲ್ನೊಟ್ಟು ಶೇರ್ ಮಲ್ತುದು ಪಂಡರ್ ಕೆಲವೆರ್ ಮಲ್ಪುವೆರ್ ಟ್ರೈ ಅಂಡ ಕಮೆಂಟ್ಸ್ ಮಲ್ಪುಜೆರ್ ಪನ್ಪೆರ್ ಎಂಕುಲು ಕಮೆಂಟ್ ಮಲ್ದಿಜ ಎಂಕುಲು ಟ್ರೈ ಮಲ್ತಂದ್. ಇತ್ತೆ ಮೆಲನ್ ಸೀಡ್ಸ್ ಬೊಕ ಒಂತೆ ಕಾಜು ಪಾಡೊಂದುಲ್ಲೆ ನೆಕ್ಕ್. ಇತ್ತೆ ರೆಡಿ ಆವೊಂದು ಬತ್ತುಂಡು. ಉಂದು ರೆಡಿ ಆವೊಂದು ಬನ್ನಗ ಉಂಡತೆ ನಮ್ಮ ಇಂಚಿಡ್ ಗ್ಯಾಸ್ ಆಫ್ ಮಲ್ಪನ, ಅಂಚಿಡ್ ಒಂಜಿ ಬಟ್ಟಲ ಅತ್ತ ಒಂಜಿ ದಾದ ನಮ ಸೆಟ್ ಮಲ್ಪರ ಯೂಸ್ ಮಲ್ಪ ಬಾಚನ, ಐಕ್ ಒಂಚೂರು ನೆಯ್ ಪೂಜಿದ, ಎಣ್ಣೆ ಪೂಜಿದ್ ದೀವೊಡು. ಯಾನ್ ಎಣ್ಣೆ ಪೂಜಿದಿ, ನೆಯ್ ಪೂಜಿದೆ. ನೆಯ್ ಪೂಜಿದ್ ಮೆಲನ್ ಸೀಡ್ಸ್ ಪಾಡ್ದೆ. ದಾಯೆ ಪಂಡ ಉಂದು ಉಲ್ಟ ಪನಗ ಮಿತ್ತ ಸೈಡ್ ಬೂರುಂಡು ಪಂದ್. ಉಂದೆನ್ ಪೂರ ನೆಕ್ಕ್ ಪಾಡೊಂದುಲ್ಲೆ. ಉಂದು ಪಾಡ್ದ್ ಆಯಿ ಬೊಕ್ಕ ಜಾಸ್ತಿ ಪೊರ್ತು ಬೊಡ್ಚಿ ಸೆಟ್ ಆವರೆಗ್. ದೆಕ್ ಪಂಡ ಉಂದು ಆಲ್ರೆಡಿ ಪಾಕ ಆದಿಪ್ಪುಂಡತೆ, ಬೊಕ್ಕ ಖಾಲಿ ಚಪ್ಪೆ ಆವರೆಗ್ ಟೈಮ್ ತಾಗುಂಡು, ಆತೆ ಸೆಟ್ ಆಪುಂಡು ಬೇಗ. ಒಂಚೂರು ನೆಯ್ ಪೂಜಿದೆ ಯಾನ್ ಸೆಟ್ ಮಲ್ಪೆ, ಇಜ್ಜಿಂದಾಂಡ ಅವು ಚಮಚಗ್ ತಾಗುಂಡು, ಐಕೋಸ್ಕರ. ಪಕ್ಕ ಸೆಟ್ ಆರೆ ಬುಡ್ಕ ನಮ ಉಂದೆನ್. ಒಂದು ಅರ್ಧ ಮುಕ್ಕಾಲ್ ಗಂಟೆಡೆ ಸೆಟ್ ಆಪುಂಡು, ಜಾಸ್ತಿ ಪೊರ್ತು ಬೊಡ್ಚಿ. ಇತ್ತೆ ಸೆಟ್ ಆತುಂಡು, ಅವೆನ್ ಟರ್ನ್ ಮಲ್ತ್ ಪಾಡೊಂದುಲ್ಲೆ. ಈಸಿ ಆದ್ ಲಕ್ಕುಂಡು ನಮ್ಮ ನೆಯ್ ಎಣ್ಣೆ ಪೂಜಿ ತಿಪ್ಪೊತೆ ಅಂಚಾದ್. ಒಂಜಿ ಪ್ಲೇಟ್ ಪಾಡೊಂಡೆ. ತೂವರೆ ಪೊರ್ಲು ತೋಜುಂಡತೆ, ಅಂಚನೆ ಬಾರಿ ಶೋಕ್ ಟೇಸ್ಟ್ ಇತ್ತುಂಡು. ರಿದ್ವಿಗ್ ಮಸ್ತ್ ಇಷ್ಟ ಆಂಡ್. ಬೊಕ್ಕ ಇತ್ತೆ ಕಟ್ ಮಲ್ಪುಗ ನಮ. ಫಸ್ಟ್ ಕಟ್ ಮಲ್ತಾಯಿ ಬೊಕ್ಕ ಎಂಚ ಉಂಡುಂದ್ಲ ತೋಜಾವೆ. Then ಇಡೀಟ್ ತೋಜಾವ. ಇಡೀ ಪನಗನೆ ಎಂಚ ಏತ್ ಸಾಫ್ಟ್ ಆದ್, ಏತ್ ಶೋಕ್ ಆದ್ ಸೆಟ್ ಆತುಂಡು ಪಂದ್ ನಿಕ್ಲೆಗ್ ಒಂದು ಅಂದಾಜಾದಿಪ್ಪು, ಮಸ್ತ್ ಹೆಲ್ದಿ ಆಯಿನ ರೆಸಿಪಿ ಪಂದ್. ಐನತ್ ವಿಡಿಯೋನು ಶೇರ್ ಮಲ್ಪುಲೆ. ಇದು ಓ ಶೇಪ್ ಬೋಡು ಅಂಚ ಕಟ್ ಮಲ್ತುದು ದೆತೊನುಗ ನಮ. ಎಂಕ್ ಈತ್ ಪಾತೆರ್ನಗ ಬೊಕ್ಕ ಅವಜೆ ಬರ್ಪುಜಿ. ಆಂಡಲ ಒಂಜಿ ವಿಡಿಯೋನ್ ಕಂಟಿನ್ಯೂ ಮಲ್ಪೊಡು ಪನ್ಪಿನ, ಬೊಕ್ಕ ನಿಕುಲು ಮದೆಪುವರ್ ಪನ್ಪಿನ ಉದ್ದೇಶಕ್ಕೋಸ್ಕರ ಯಾನ್ ವಿಡಿಯೋ ಪಾಡೊಂದುಲ್ಲೆ. ನಡುಟು ಮಸ್ತ್ ಗ್ಯಾಪ್ ಗ್ಯಾಪ್ ರಡ್ಡ್ ರಡ್ಡ್ ದಿನ ಕೊರ್ದು ವಿಡಿಯೋ ಪಾಡುವೆ. ತುಲೆ ಎಂಚ ಆತುಂಡು ಪಂದ್ ತುಲೆ. ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದು ಎನ್ನುವೆ ಯಾನ್. ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮಾತ್ರ ಮದೆಪಡೆ. ಮಸ್ತ್ ಶೋಕ್ ಆಯಿನ ಒಂಜಿ ಸ್ವೀಟ್ ಉಂದು. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಲ ಮಲ್ಪಲೆ, ಆಯ್ನಾತ್ ವಿಡಿಯೋನು ಶೇರ್ ಲ ಮಲ್ಪಲೆ ಪಂದ್ ಇನಿತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. Okay, bye.